ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 25/9/23 ಬೊಲ್ಪುದ ಮುರಳಿ. ಓಂ ಶಾಂತಿ. ಮಧುಬನ ಮಧುರ ಜೋಕುಲೆ ನಿಕಲ್ನ ಬಾಕಿಲಿಗೆ ಏರೇ ಬರಡಕ್ಲೆಗ್ ಒಂತೆ ಅಂಡಲ ಜ್ಞಾನ ಧನನು ಕೊರ್ಲೆ. ಸುರುಕು ಅಕ್ಲೆರ್ದು ಫಾರ್ಮುನು ಜಿಂಜಲೆ. ಐರ್ದು ಬೊಕ್ಕ ರಡ್ಡು ಜನ ಅಪ್ಪನ ಪರಿಚಯ ಕೊರ್ಲೆ. ಪ್ರಶ್ನೆ: ಜಾದೂಗಾರ ಬಾಬನ ಜಾದೂಗಾರಿಕೆ ಒವ್ವಾದುಂಡು? ಉತ್ತರ: ಜಾದೂಗಾರ ಬಾಬನ ಜಾದೂಗಾರಿಕೆ ತೂಲೆ. ಈತ್ ಶ್ರೇಷ್ಠ ಬಾಬಾ ತೆರಿಪೈರ್ ಯಾನ್ ನಿಕಲ್ನ ಸೇವೆಡ್ ಬೈದೆ, ಯಾನ್ ನಿಕಲ್ನ ಮಗೆ ಆದ್ ಬುಡ್ಪೆ. ನಿಕುಲು ಜೋಕುಲು ಏಪ ಬಲಿಹಾರಿ ಆಪರ್ ಅಪಗ ಯಾನ್ 21 ಜನ್ಮಗೋಸ್ಕರ ನಿಕಲೆಗ್ ಬರಿಯಾಪೆ. ಇಂದು ಸಹ ಅದ್ಭುತವಾಯಿನ ಪಾತೆರಾದುಂಡು. ಬಾಬಾ ಏತ್ ಪ್ರೀತಿರ್ದು ನಿಕಲೆಗ್ ವಿದ್ಯೆನು ಓದವೆರು. ನಿಕಲ ಮಾತಾ ಮನೋಕಾಮನೆನು ಪೂರ್ಣ ಮಲ್ಪೆರು. ನಿಕಲೆರ್ದು ಒವ್ವೆ ಶುಲ್ಕ ಇಂದೆನು ಪಡೆಪುಜೆರು. ಅಕ್ಲೆಗ್ ಪನ್ಪೆರು ರಮಣೀಗಾರ ಪಂದ್. ಗೀತೆ: ಏರು ಪ್ರಿಯಕರನ ಜೊತೆ ಉಲ್ಲೆರೋ. ಓಂ ಶಾಂತಿ. ಪ್ರಿಯಕರ ಬೊಕ್ಕ ಬರ್ಸ. ಏರು ಪ್ರಿಯಕರನ ಜೊತೆ ಉಲ್ಲೆರೋ ಅಕ್ಲೆಗಾದೆ ಬರ್ಸಾದುಂಡು. ವಾ ಪ್ರಕಾರದ ಬರ್ಸ? ಇಂದಕ್ಕೆ ಜ್ಞಾನದ ಬರ್ಸ ಪಂದ್ ಪನೊಡಾಪುಂಡು. ಜ್ಞಾನದ ಬರ್ಸನು ಏರು ಬರ್ಪವೆರು? ಜ್ಞಾನಸಾಗರ. ಈ ಗೀತೆನು ಏರ್ ರಚನೆ ಮಲ್ಪೆರೋ ಅತ್ತಂಡ ಪನ್ಪೆರೋ ಅಕ್ಲೆಗ್ ಇಂದು ಇಂಚಿನ ಪಂದ್ ಗೊತ್ತಿಜ್ಜಿ. ನಿಕುಲು ಭಾಗ್ಯಶಾಲಿ ಜ್ಞಾನ ನಕ್ಷತ್ರ ಆದುಲ್ಲರು. ಜ್ಞಾನಸಾಗರ ಬಾಬನ ಜೋಕ್ಲಾದುಲ್ಲರು. ಐನೆರ್ದವರ ನಿಕ್ಲೆಗ್ ಜ್ಞಾನ ನಕ್ಷತ್ರಗಳು ಪಂದ್ ಲೆಪ್ಪೊಡಾಪುಂಡು. ಬಾಬರ್ದು ಜ್ಞಾನನು ಪಡೆಯೊಂದುಲ್ಲರು. ಜ್ಞಾನಗು ಏಪಲ ಗುರಿ ಉದ್ದೇಶ ಉಪ್ಪುಂಡು. ಐನೆರ್ದವರ ಒಂಜತ್ ಒಂಜಿ ಪ್ರಾಪ್ತಿದ ಮಾರ್ಗ ತಿಕ್ಕುಂಡು. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬೇಹದ್ದುದ ಬಾಬನ ಮೂಲಕ ಬೇಹದ್ದುದ ಆಸ್ತಿನ ಪಡೆಯೊಡಾಪುಂಡು. ಆರು ಪಾರಲೌಕಿಕ ಬಾಬಾ ಆದುಲ್ಲೆರು. ನಿಕಲ್ನ ಕೈತಲ್ ಏರೆ ಪೊಸ ಜಿಜ್ಞಾಸು ಬರಡು ಅಕುಲು ಫಾರ್ಮು ಜಿಂಜಾಯರೆ ಪೋಡುವೆರು. ಐನೆರ್ದವರ ಅಕ್ಲೆಗ್ ತೆರಿಪೋಡು. ದಾಯೆಪಂಡ ನಿಕಲ್ನ ಕೈತಲ್ ಬರ್ಪುನ ಕಾರಣ ಪಾಪ ಅಕ್ಲೆಗ್ಲ ಒಂತೆ ಅಂಡಲ ಒಂಜತ್ ಒಂಜಿ ಪ್ರಾಪ್ತಿ ಆಪುಂಡು. ಮಸ್ತ್ ಬಡವರಾದುಲ್ಲೆರು. ಎಂಕಲ್ನ ಕೈತಲ್ ಅಂತೂ ಅಧಿಕಾರ ಉಂಡು. ಕೆಲವರು ನಂಬರ್ ವಾರು ಪೂರ್ಣ ಉತ್ತೀರ್ಣ ಆಪೆರು, ಕೆಲವರು ಕಡಿಮೆ. ಎಂಕಲ್ನ ಕೈತಲ್ ಅಪಾರವಾಯಿನ ಜ್ಞಾನ ಧನಕುಲುಂಡು ಪನ್ಪುನ ನಶೆ ಉಂಡು. ಜ್ಞಾನಸಾಗರ ಒವ್ವೆ ಮಹಲ್ದಂತೂ ಉಪ್ಪುಜೆರು. ಕುಟೀರೊಡುಪ್ಪೆರು. ಕುಟೀರೊಡುಪ್ಪೆರೆ ಇಷ್ಟ ಮಲ್ಪೆರು. ಏರಾಂಡಲ ಎಂಕುಲು ಫಾರ್ಮುನು ಜಿಂಜಾವುಜ ಪಂದ್ ಪಂಡೆರ್ಡ ಅಕ್ಲೆಗ್ ತೆರಿಪಲೆ. ತಮ್ಮ ಪುದರ್ನಾಂಡಲ ಬರೆಲೆ. ಇಂಚಿನಕುಲು ಬೈದೆರು ಪಂದ್ ಎಂಕಲ್ನ ಹಿರಿಯ ಸಹೋದರಿಯರೆಗ್ ತೊಜಿಪವ. ಎಂಚಿನ ಆಂಡಲ ತೆರಿಯೊನೆರೆಗೋಸ್ಕರವೇ ಬೈದರು. ಐರ್ದವರ ತಮ್ಮ ಪುದರ್ನ್ ಬರೆಲೆ. ಲೌಕಿಕ ಬಾಬನ ಪುದರ್ನ್ಲ ಬರೆದು ಬುಡೊಡು. ಐರ್ದು ಬೊಕ್ಕ ತೆರಿಪವೊಡು. ರಡ್ಡು ಜನ ಅಪ್ಪನಕುಲಂತೂ ಉಲ್ಲೆರು. ಒರಿ ಲೌಕಿಕ ಅಪ್ಪ ನನೊರಿ ಪಾರಲೌಕಿಕ. ಪರಮಪಿತ ಪರಮಾತ್ಮ ಆದುಲ್ಲೆರು. ಏಪ ಪಿತ ಪಂದ್ ಪನ್ಪೆರು ಪಂದ್ ದೆತ್ತುಂಡ ಅಕಲ್ನ ಪುದರ್ನ್ ಬರೆಲೆ. ಪರಮಪಿತ ಪಂದ್ ಪನ್ಪರು. ಐರ್ದವರ ಆರು ಮಾತೆರ್ನಲ ಅಪ್ಪ ಆದುಲ್ಲೆರು. ಪ್ರತಿಯೊರಿಯಗ್ಲ ಲೌಕಿಕ ಬೊಕ್ಕ ಪಾರಲೌಕಿಕ ಅಪ್ಪ ಉಲ್ಲೆರು. ಭಕ್ತಿ ಮಾರ್ಗಡು ರಡ್ಡು ಜನ ಅಪ್ಪನಕುಲುಲ್ಲೆರು. ಸತ್ಯಯುಗ ತ್ರೇತೋಡು ಲೌಕಿಕ ಅಪ್ಪ ಅಂತೂ ಉಪ್ಪೆರು. ಆಂಡ ಪಾರಲೌಕಿಕ ಬಾಬಾ ಪುದರ್ನ್ ಸಹ ದೆತೊನುಜೆರು. ಈ ಪಾತೆರನು ನಿಕುಲು ಜೋಕುಲು ತೆರಿಯೊಂದು ಬೇತೆ ಅಕಲೆಗ್ ತೆರಿಪವೊಡಾಪುಂಡು. ಏತು ಸಹಜವಾಯಿನ ಪಾತೆರನು ತೆರಿಪದು ಕೊರೊಡಾಪುಂಡು. ಏರೆಗ್ ಪರಮಪಿತ ಪರಮಾತ್ಮ ಪಂದ್ ಪನೊಡಾಪುಂಡು ಅಕುಲು ಪರಲೋಕಡುಪ್ಪುನಕುಲಾದುಲ್ಲೆರು. ಬುದ್ಧಿಡ್ ಬರ್ಪುಂಡು. ಅವಶ್ಯವಾದ ಸತ್ಯಯುಗ ತ್ರೇತೆಡು ಪಾರಲೌಕಿಕ ಬಾಬನ ನೆನಪು ಮಲ್ಪುಜೆರು. ಮೂಲಂತು ಮಾತೆರ್ಲ ನೆನಪು ಮಲ್ಪೆರು. ಆಯ್ನೆರ್ದವರ ತೆರಿಪವೊಡು. ಲೌಕಿಕ ಬಾಬನ ಪುದರ್ನ್ ಬರೆದು ಉಲ್ಲರು. ಇತ್ತೆ ಪಾರಲೌಕಿಕ ಬಾಬನ ಪುದರ್ನ್ ಬರೆಲೆ. ಮಾತ ಜೀವಾತ್ಮಲು ಈ ಪಾರಲೌಕಿಕ ಪರಮಪಿತನೇ ನೆನಪು ಮಲ್ಪೆರು. ಆರು ಒರಿಯೇ ಆದುಲ್ಲೆರು. ಎಂಚ ಆತ್ಮ ನಿರಾಕಾರ ಆದುಂಡೋ ಅಂಚೆನೆ ಆರು ನಿರಾಕಾರ ಆದುಲ್ಲೆರು. ಅರೆಗ್ ಒವ್ವೆ ಸ್ಥೂಲ ಸೂಕ್ಷ್ಮ ಶರೀರ ಇಜ್ಜಿ. ಅರೆನ್ ಸರ್ವವ್ಯಾಪಿ ಪಂದ್ ಪಣಿಯರ ಸಾಧ್ಯ ಇಜ್ಜಿ. ಲೌಕಿಕ ಬಾಬನ ಏಪಲ ಸರ್ವವ್ಯಾಪಿ ಪಂದ್ ಪನ್ಪುಜೆರು. ಸರ್ವವ್ಯಾಪಿ ಪಂದ್ ಪಂಡೆರ್ಡ ಆಸ್ತಿಲ ತಿಕ್ಕೊಂಡೆ. ಐರ್ದವರ ಪಾರಲೌಕಿಕ ಬಾಬನ ಸರ್ವವ್ಯಾಪಿ ಪಂದ್ ದಾಯೆಗ್ ಪನ್ಪರು. ಪಾರಲೌಕಿಕ ಬಾಬನ ಮಾತೆರ್ಲ ಈತೊಂಜಿ ನೆನಪು ಮಲ್ಪೆರು. ಐರ್ದವರ ಅರೆರ್ದು ಅವಶ್ಯವಾದ ಆಸ್ತಿ ತಿಕ್ಕೊಡು. ರಚನೆಗೆ ರಚಯಿತ ಪಂದ್ ಆಸ್ತಿ ಅಂತೂ ಬೋಡತ್ತೆ. ಇಂಚ ಪೊಸ ಪೊಸ ಪಾತೆರನು ತೆರಿಪನಗ ಬೇಗ ತೆರಿಯೊನೆರು. ನಿಕುಲು ಅನುಭವರ್ದು ತೆರಿಪವರು. ಆ ಬಾಬರ್ದು ಆಸ್ತಿನ ಪಡೆಪುನ ಯುಕ್ತಿನ ತೆರಿಪವಡಾಪುಂಡು. ಆ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರು. ನಿಕುಲು ಗೊತ್ತುಂಡು ಭಾರತ ಜೀವನ್ಮುಕ್ತವಾದಿತ್ತಂಡು. ಇತ್ತೆ ಜೀವನ ಬಂಧನವಾದುಂಡು. ದುಃಖರ್ದು ಮುಕ್ತಾದ ಮಲ್ಪುನಾರು ಬಾಬನೇ ಆದುಲ್ಲೆರು. ಈ ತ್ರಿಮೂರ್ತಿ ಸಹಿತ ಲಕ್ಷ್ಮೀನಾರಾಯಣರ್ನ ಚಿತ್ರಳ ಮಸ್ತ್ ಎಡ್ಡೆ ಉಂಡು. ಇಂದು ಪ್ರತಿಯೊರಿಯನಲ ಕೈತಲ್ ಉಪ್ಪೊಡು. ಇಂದೆತ ಬಗ್ಗೆ ತೆರಿಪಲೆ. ಅವಶ್ಯವಾದ್ ಈ ಲಕ್ಷ್ಮೀ ನಾರಾಯಣರು ಭಾರತದ ಆದಿ ಸನಾತನ ದೇವಿ ದೇವತೆ ಆದುಲ್ಲೆರ್. ಸತ್ಯಯುಗದ ಮಾಲೀಕಾದುಲ್ಲೆರ್. ಸ್ವರ್ಗದ ಆಸ್ತಿನ ಅವಶ್ಯವಾದ ಪಾರಲೌಕಿಕ ಬಾಬಾ ಸ್ವರ್ಗದ ರಚಯಿತನೇ ಕೊರೆ ಸಾಧ್ಯ. ಏರಾಂಡಲ ಫಾರ್ಮುನು ಜಿಂಜಾವಂದೆತ್ತುಂಡಲ ಸಹ ಆ ಪಾತೆರನು ಬರೆಪವನ್ಲ ಸಹಜವಾದುಂಡು. ರಡ್ಡ್ ಜನ ಅಪ್ಪನಕುಲುಲ್ಲೆರ್. ರಡ್ಡ್ ಜನರ್ದಲ ಆಸ್ತಿ ತಿಕ್ಕುಂಡು. ಲಕ್ಷ್ಮೀ ನಾರಾಯಣ ಅತ್ತಂಡ ಅಕಲ್ನ ಜೋಕುಲು ಇಂಚಿನಕಲ್ನ ಜೀವನದ ಕತೆ ಅಂತೂ ಇಜ್ಜಿ. ಕೃಷ್ಣನ ಬುಟ್ಟಿಡ್ ದೆತ್ತೊಂದು ಪೋಯೆರ್. ಈ ರೀತಿ ಆಂಡ್ ಪಂದ್ ಕೃಷ್ಣಗೋಸ್ಕರ ಪನ್ಪೆರ್. ಎಡ್ಡೆ ವಿಷಯ. ಈ ಲಕ್ಷ್ಮೀ ನಾರಾಯಣರಗ್ ರಾಜ್ಯ ಒಲ್ಪೊರ್ದು ತಿಕ್ಕುಂಡು. ಅವಶ್ಯವಾದ ಆದಿ ಸನಾತನ ದೇವಿ ದೇವತೆನ ರಾಜ್ಯ ಇತ್ತುಂಡು. ಐಟ್ ಸುರುತ ನಂಬರ್ದಕುಲು ಲಕ್ಷ್ಮೀ ನಾರಾಯಣರಾದುಲ್ಲೆರ್. ಅಕ್ಲೆಗ್ ಈ ಸ್ವರ್ಗದ ಆಸ್ತಿನ ಏರ್ ಕೊರಿಯೆರ್. ಈ ಪ್ರಜಾಪಿತ ಬ್ರಹ್ಮಲ ಕುಲ್ದೆರ್. ಆ ಆಸ್ತಿ ಆಯಿನ ಲಕ್ಷ್ಮೀ ನಾರಾಯಣೆರ್ ಎದುರುಡು ಉಂತುದೆರ್. ಐರ್ದ್ ಬೊಕ್ಕ ವೃಕ್ಷದ ಚಿತ್ರದ ಕೈತಲ್ ಲೆತೊಂದು ಕನ್ಲೆ. ಮುಲ್ಪ ರಾಜಯೋಗದ ತಪಸ್ಸುನು ಮಲ್ತೊಂದುಲ್ಲೆರ್. ಇಂದೆರ್ದ್ ಅಕುಲು ಲಕ್ಷ್ಮೀ ನಾರಾಯಣರಾಪೆರ್. ಇಂದೆನ್ ತೆರಿಪಾವುನ್ಲ ಸಹ ಏತ್ ಸಹಜ ಆದುಂಡು. ಲಕ್ಷ್ಮೀ ನಾರಾಯಣರ ಭಕ್ತೆರೆಗ್ ತೆರಿಪಾವುನಿ ಮಸ್ತ್ ಸಹಜವಾದುಂಡು. ಇತ್ತೆ ಉಲಾಯಿಡ್ ಏರೇ ಬರ್ಪೆರ್ ಪಂದಿತ್ತುಂಡ ಅಕ್ಲೆಗ್ ಒಂಜತ್ತ್ ಒಂಜಿ ಶಿಕ್ಷಣನ್ ಅವಶ್ಯವಾದ್ ಕೊರೊಡಾಪುಂಡು. ನಿಕಲ್ನ ಮುಖಾಂತರ ಈ ವೇಶ್ಯೆರ್ ಅತ್ತುಂಡ ಬೇಡೆರ್ ಇಂಚಿನಕಲ್ನ ಉದ್ಧಾರಲ ಆವೊಡಾಪುಂಡು. ಆಂಡ ನಿಕ್ಲೆಡ್ ನಲ್ಲ ಆ ಶಕ್ತಿ ಬೈಜಿ. ಬಾಬಾ ತೆರಿಪಾಯೆರ್ ನಿಕುಲು ನಿಕುಲು ತಮ್ಮ ಪತಿಗ್ಲ ಜ್ಞಾನದ ಬೂಬು ಮಲ್ತೊಂದು ಉಪ್ಪುಲೆ. ಸ್ತ್ರೀಲ ತನ್ನ ಪತಿನ ಸಹ ಕೇನೊಲಿ. ನಿಕುಲು ತಮ್ಮ ಲೌಕಿಕ ಅಪ್ಪನ ಪುದರ್ನ್ ತೆರಿಪಾಲೆ. ಎಡ್ಡೆ ವಿಷಯ. ಪಾರಲೌಕಿಕ ಬಾಬನ ಪುದರ್ನ್ ತೆರಿಪಾಲೆ. ಏರೆನ್ ನಿಕುಲು ಪದೇ ಪದೇ ಜನ್ಮ ಜನ್ಮೋಡ್ಲ ನೆನಪು ಮಲ್ಪರು. ಖಂಡಿತ ಅರೆರ್ದ್ ಒಂತೆ ಹೆಚ್ಚಾದ ಆಸ್ತಿ ತಿಕ್ಕುಂಡು. ಲಕ್ಷ್ಮೀ ನಾರಾಯಣರ್ನ ನೆನಪು ಮಲ್ಪುನೇರ್ದವರಂತೂ ಎಂಚಿನಲ ತಿಕ್ಕುಜಿ. ಬಾಬಾ ಬತ್ತುದು ನಿಕಲ್ನ ಏತೊಂಜಿ ಸೇವೆ ಮಲ್ಪೆರ್. ನಿಕುಲು ಇಷ್ಟ ಮಲ್ಪಂದಿನೇ ನಿಕಲೆಗ್ ಓದವೆರ್. ಪನ್ಪೆರ್ ಬಲೆ ನಿಕ್ಲೆನ್ ಸ್ವರ್ಗಗ್ ಲೆತೊಂದು ಪೋಪೆ. ಮಾತೆರ್ನಲ ಮನೋಕಾಮನೆನ್ ಪೂರ್ಣ ಮಲ್ಪೆ. ನರನಾರಾಯಣರ್ನ ಚಿತ್ರಲ ಉಂಡತ್ತೆ. ಲಕ್ಷ್ಮಿನ ಪೂಜೆ ಆಪುಂಡು. ಲಕ್ಷ್ಮಿರ್ದ್ ಸಂಪತ್ತು ತಿಕ್ಕುಂಡು ಪಂದ್ ತೆರಿಪವೆರ್ ತೆರಿವೆರ್. ಇಂದು ಮಾತಲ ಭಕ್ತಿ ಮಾರ್ಗದ ಪಾತೆರಾದುಂಡು. ಲಕ್ಷ್ಮಿ ಕಾಸುನು ಒಲ್ಪೊರ್ದು ಕನಪಲ್. ಅಕ್ಲೆಗ್ ಖಂಡಿತವಾದ್ ಪತಿರ್ದೆ ತಿಕ್ಕುಂಡು. ಪೂಜಾರಿಲು ಇಂದು ಮಾತೆಲ್ಲ ತೆರಿಯೊಂತಿಜೆರ್. ಇಂದೆನ್ ನಿಕುಲು ಜೋಕುಲು ತೆರಿಪೊಡು. ನಿಕುಲು ಸಹ ಈ ಇತ್ತೆ ತೆರಿಯೊಂದರು. ದುಂಬು ಎಂಕುಲು ಎಂಚಿನ ಮಲ್ತೊಂದಿತ್ತ ಎಂಚಿನ ಎಂಚಿನಲ ತೆರಿಯೊಂದಿಜ್ಜಾಂಡ್. ಇತ್ತೆ ಮಾತೆಲ್ಲ ಎಡ್ಡೆ ತೆರಿಯೊಂದರು. ಕೃಷ್ಣ ಜನ್ಮಾಷ್ಟಮಿ ದಾನಿ ಬೊಲ್ಪುಗು ಕೃಷ್ಣಗ್ ಪೇರ್ ಪರ್ಪವೆರ್. ಉಯ್ಯಾಲೆಡ್ ತೂಂಕುವೆರ್. ಬೊಕ್ಕ ರಾತ್ರಿ ಪಾಯಸನ್ ಪರ್ಪವೆರ್. ಎಂಚಿನ ಈತ್ ಸಮಯಡೆ ಪುರಿ ಪಾಯಸ ಪೂರಿ ಪಾಯಸನ್ ತಿನ್ಪವೆರ್. ಎಂಚಿನ ಆತೆಟ್ ಪೂರಿ ಪಾಯಸ ತಿನ್ಪವನತ್ ಮಲ್ಲಾದ್ ಬುಡ್ತೇನೆ. ಇಂದುಲ ಸಹ ತೆರಿಯುನಂಚಿನ ಪಾತೆರಾದುಂಡತ್ತೆ. ನಿಕ್ಲೆಗ್ ಗೊತ್ತುಂಡು ಈ ರಾಧೆ ಕೃಷ್ಣರೇ ಐರ್ದ್ ಬೊಕ್ಕ ಲಕ್ಷ್ಮೀ ನಾರಾಯಣರಾಪೆರ್. ಶಿವ ಬಾಬಾ ಮೊಕ್ಲೆಗ್ ಈ ಪದವಿನ್ ಕೊರ್ಪವೆರ್. ಶಿವಗ್ ಪಂದ್ ಪೂರಿ ಪಾಯಸನ್ ತಿನ್ಪಾವುಜೆರ್. ಕೇವಲ ಆರ್ನ ಮಿತ್ತ್ ಪೇರ್ನ್ ಪಾಡುವೆರ್. ಶಿವ ಬಾಬಾ ಅಂತೂ ನಿರಾಕಾರ ಆದುಲ್ಲೆರ್. ಅರೆಗ್ ಒವ್ವೇ ನಾಮರೂಪ ಇಜ್ಜಿ. ಐರ್ದಾವರ ಆರ್ನ ಮಿತ್ತ್ ಪೇರ್ನ್ ಪಾಡುವೆರ್. ಅವೇ ಪೇರ್ನ್ ಪಾಡುನ ಅರ್ಥ ದಾದ. ಅಕ್ಲೆಗ್ ಎಂಚಿನಲ ಅರೆಗ್ ಎಂಚಿನಲ ತಿನ್ಪಾವುಜೆರ್. ನಿರಾಕಾರತ್ತೆ ಕೃಷ್ಣಗ್ ರೊಟ್ಟಿ ಇಂಚಿನೆನ್ ತಿನ್ಪೆರೆ ಬಾಯುಂಡು. ಶಿವನ ಮಿತ್ತ್ ಎಂಚಿನಲ ಪಾಡುಜೆರ್. ಶಂಕರನಿಗ್ ದೀಪೆರ್. ಶಿವಗತ್ ಶಂಕರಗಾಂಡಲ ಆಕಾರಿ ರೂಪ ಉಂಡು. ರಡ್ಡ್ ಜನ ಒಂಜಾಯೆರೆ ಸಾಧ್ಯ ಇಜ್ಜಿ. ಇತ್ತೆ ಬಾಬಾ ಏತೊಂಜಿ ಜ್ಞಾನವನ್ನು ತೆರಿಪಾಯೆರ್. ಇಂದು ಏತೊಂಜಿ ಗುಪ್ತ ಪಾತೆರಾದುಂಡು. ನಿಕುಲು ಶಿವಬಾಬನ ಗೋಪಿಕೆಯರಾದುಲ್ಲರ್. ಶಿವಗ್ ಬಾಲಕ ಪಂದ್ ಪನ್ಪೆರ್. ಇಂದೆನ್ ಸಹ ಶಿವಬಾಬಾ ಕೇನುವೆರ್. ನಿಕುಲು ಶಿವನ್ ಮಗೆಯಾದ್ ದಾಯೆಗ್ ಮಲ್ತೊಂದಿಜ್ಜಾರ್. ಆಸ್ತಿನ್ ಮಗಕ್ ಕೊರೊಡಾಪುಂಡು. ಸುರುಕು ನಿಕುಲು ಏಪ ಬಲಿಹಾರಿ ಆಪರ ಅಪಗನೆ ಶಿವಬಾಬಾ ನಿಕಲೆಗ್ ಬಲಿಹಾರಿ ಆಪೆರ್. ಬಾಬಾ ಜೋಕುಲ್ನ ಮಿತ್ತ್ ಬಲಿಹಾರಿ ಆಪೆರ್ ಪನ್ಪುನ ಉಂಡು. ಆಂಡ ಬಾಬಾ ತೆರಿಪಾವೆರ್ ಸುರುಕು ನಿಕುಲು ಬಲಿಹಾರಿ ಆವೊಡು ಅಪಗ ಯಾನ್ ಬಲಿಹಾರಿ ಆಪೆ. ಬಲಿಹಾರಿ ಆಪುನವು ಪಂಡ ಅರೆನ್ ತಮ್ಮ ಮಗೆಯಾದ್ ಮಲ್ತೊನುನವು. ಆರ್ನ ಪಾಲನೆನ್ ಮಲ್ಪುನವು. ಏತ್ ಅದ್ಭುತ ಪಾತೆರ ಆದುಂಡು. ಮಾತೆರತ್ತೆ ಪುರುಷೆರ್ ಸಹ ಶಿವನ್ ಮಗೆಯಾದ್ ತಮ್ಮ ವಾರಸುದಾರಾದ್ ಮಲ್ತೊನುವೆರ್. ಶಿವಬಾಬಾನ ಜಾದೂಗಾರ ಪಂದ್ ಪನ್ಪೆರತ್ತೆ. ಲಕ್ಷ್ಮೀನಾರಾಯಣೆರ್ ಜಾದೂಗಾರರತ್ತ್. ಇಂದು ಮಸ್ತ್ ಗುಪ್ತ ಪಾತೆರ ಆದುಂಡು. ಇಂದೆನ್ ವಿರಳವಾದ್ ಕೆಲವರೇ ತೆರಿಯೊನುವೆರ್. ಅಪರೋಕ್ಷವಾದುಲ ತೆರಿಪವೆರ್. ನಿಕುಲು ಜೋಕುಲು ಅನುಭವಿಯಾದುಲ್ಲರ್. ಬಾಬಾ ಸಾಕ್ಷಾತ್ಕಾರನ್ ಮಲ್ತ್ದೆರ್. ಆಂಡ ಮಮ್ಮ ಒವ್ವೇ ಸಾಕ್ಷಾತ್ಕಾರನ್ ಮಲ್ತಿಜಾಂಡ್. ಆಂಡಲ ಸಹ ಮಮ್ಮ ಮಾತೆರ್ದಲ ದುಂಬು ತೀವ್ರಗತಿಡ್ ಪೋಯೆರ್. ಮಾತೆರೆಗ್ಲ ಸಾಕ್ಷಾತ್ಕಾರ ಅಂತೂ ಆಪುಜಿ. ಅಂಚನೆ ತೀಯರ್ಡ ದುಂಬು ಏರೆಗ್ ಸಾಕ್ಷಾತ್ಕಾರ ಆದಿತ್ತುಂಡು ಅಕುಲು ಇನಿ ಇಜ್ಜೆರ್. ಸಾಕ್ಷಾತ್ಕಾರದೊಟ್ಟಿಗೆ ಒವ್ವೆ ಸಂಬಂಧ ಇಜ್ಜಿ. ಇಂದು ಅಂತೂ ಧಾರಣೆ ಮಲ್ಪುನ ಬೊಕ್ಕ ಮಲ್ಪವನ ಮಧುರ ಪಾತೆರಾದುಂಡು. ರಮಿಸುನ ಪಂಡ ರಮಣೀಕ ಜಾದುಗಾರು ಬಾಬಾದುಲ್ಲೆರತ್ತೆ. ಜಾದುಗಾರರು ಮಸ್ತ್ ತೀವ್ರ ಗತಿಟುಪ್ಪೆರ್, ತರೆನ್ ತುಂಡು ಮಲ್ಪೆರ್, ಕುಡ ಜೋಡಿಸವೆರ್. ದುಂಬು ಮಸ್ತ್ ಚಮತ್ಕಾರನು ತೋಜಿಪವೊಂದಿತ್ತೆರ್. ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರು ಬಾಬನೆ ಬಾಬನೆ ಮಹಿಮೆನ್ ಮಲ್ಪೊಡಾಪುಂಡು. ನಿಕುಲ್ನ ಲೀಲೆ ಅಪರಮಪಾರವಾದುಂಡು. ಈರ್ನ ನಿಕುಲ್ನ ಗತಿ ಮತ ಭಿನ್ನವಾದುಂಡು ಪಂದ್ ಗಾಯನ ಮಲ್ಪೆರ್. ಶ್ರೀಮತೊರ್ದು ನಿಕ್ಲೆನ್ ಶ್ರೇಷ್ಠ ದೇವತೆಯಾದ್ ಮಲ್ತೊಂದುಲ್ಲರ್. ಶ್ರೀ ಶ್ರೀ ಪಂದ್ ನಿರಾಕಾರ ಬಾಬಾಗ ಪನೊಡಾಪುಂಡು. ಲಕ್ಷ್ಮೀ ನಾರಾಯಣರು ಈತ್ ಶ್ರೇಷ್ಠ ಆದ್ ಏರ್ ಮಲ್ಪೆರ್. ಅವಶ್ಯವಾದ ಅರೆರ್ದಲ ಶ್ರೇಷ್ಠಾತಿ ಶ್ರೇಷ್ಠ ಉಪ್ಪೊಡು. ಬಾಬರ್ದು ವಾ ಮನುಷ್ಯರನ್ನು ದೇವತೆಯಾದ ಎಂಚ ಮಲ್ಪುನಿ ಪನ್ಪುನ ವಿದ್ಯೆನ್ ಕಲ್ಪುವ. ಇತ್ತೆ ನಿಕುಲು ಮಾತ ಸೀತೆಯರು ರಾವಣನ ಜೈಲ್ಡ್ ಶೋಕವಾಟಿಕೆಡ್ ದುಃಖನು ಅನುಭವಿಸೊಂದುಲ್ಲರ್. ರಾಮ ರಾಜ್ಯೋಡು ಏಪಲ ಶೋಕವಾಟಿಕೆ ಉಪ್ಪುಜಿ. ಐರ್ದವರ ಏರೆರ್ದ ಆಸ್ತಿ ತಿಕ್ಕುಂಡೋ ಅರೆನ್ ನೆನಪು ಮಲ್ಪೊಡತ್ತೆ. ಎಂಕುಲು ಆತ್ಮ ಆದುಲ್ಲ ಪನ್ಪುನೇನು ಒಪ್ಪೇರು. ಐರ್ದವರ ಕೇಂದ್ ನಿಕಲ್ನ ಲೌಕಿಕ ಅಪ್ಪನ ಪುದರ್ದಾದ, ಪಾರಲೌಕಿಕ ಅಪ್ಪನ ಪುದರ್ದಾದ. ಅಪ್ಪನ ಸರ್ವವ್ಯಾಪಿ ಪನ್ಪುನಂತೂ ಪನ್ಪುಜೆರ್. ಬಾಬಾ ಪಂಡನೆ ಆಸ್ತಿಯಾದುಂಡು. ಬೇಹದ್ದದ ಬಾಬರ್ದು ಬೇಹದ್ದದ ಆಸ್ತಿ ತಿಕ್ಕುಂಡು. ಇತ್ತೆ ರಾವಣೆ ಐನ್ ದೆತ್ತೊಂದು ಬುಡ್ತೆ. ಐನೆರ್ದವರ ಮಾಯಜೀತರೆ ಜಗದ್ದೀತರು ಪಂದ್ ಪನೊಡಾಪುಂಡು. ಮಾಯದ ಮಿತ್ತ್ ಜಯಗಳಿಸವಡು. ಮನಸ್ಸಂತೂ ಬಿರುಗಾಳಿದ ರೀತಿ ಬಲ್ತೊಂದು ಹುಚ್ಚು ಕುದುರೆಯಾದುಂಡು. ಮಸ್ತ್ ಸತಾಯಿಸವನಂಚಿನ ಪ್ರಯತ್ನ ಮಲ್ಪುಂಡು. ಬಾಬಾ ಇತ್ತೆ ಈರ್ನ ನಿಕಲ್ನ ಬುದ್ಧಿದ ಬೀಗುನು ಓಪನ್ ಮಲ್ತದೇರು. ನಿಕುಲು ಒವು ಸರಿ ಒವು ತಪ್ಪು ಪಂದ್ ತೆರಿಯೊಂದರು. ನಿಕುಲು ತೆರಿಪೌಲು ಇತ್ತೆ ಈ ಪ್ರಪಂಚ ಬದಲಾವೊಂದುಂಡು. ಮಹಾಭಾರಿ ಯುದ್ಧ ಅಂತೂ ಅವಶ್ಯವಾದ ಆವೊಂದುಂಡು. ಐಟ್ ಮಾತೆರ್ಲ ವಿನಾಶ ಆಪೆರ್. ಯಾದವೆರ್ ಅಣ್ವಸ್ತ್ರೊಲೆರ್ದ್ ತಮ್ಮ ಕುಲನೇ ನಾಶ ಮಲ್ತೊನುವೆರ್. ಪಾಂಡವ ಕುಲತ ಜಯ ಆಪುಂಡು. ಅಂಡ ಪಂಚ ಪಾಂಡವರು ಒರಿವೆರ್. ಅಕುಲು ಸಹ ಪರ್ವತದ ಮಿತ್ತ್ ಪೋದು ಕರದ್ ಪೋಯೆರ್ ಪಂದ್ ತೋಜಿಪದೇರು. ಐರ್ದವರ ಐರ್ದ್ ಬೊಕ್ಕ ದಾದಾಂಡ್ ಎಂಚಿನ ಈತ್ ಇಜ್ಜಿ ರಾಜಯೋಗ ಕಲ್ತೊಂದಿತ್ತೆರ್ ಪಂದ್ ಐರ್ದ್ ಬೊಕ್ಕ ಯಾದವರು ಒರಿಯೊಂದರತ್ತೆ. ಪ್ರಳಯ ಅಂತೂ ಆಯೆರೆ ಸಾಧ್ಯ ಇಜ್ಜಿ. ಇಂದು ಮಾತ ಪಾತೆರನು ನಿಕುಲಿತ್ತೆ ತೆರಿಯೊಂದರು. ಕೃಷ್ಣನು ಸಾಗರಡು ಇರೆತಮಿ ಆಲದ ಇರೆತಮಿತ್ ತೇಲೊಂದು ಬರ್ಪೆ ಪಂದ್ ತೋಜಿಪೇರು. ಕೃಷ್ಣೆ ಅಂತೂ ಗರ್ಭಮಹಲ್ಡ್ ಬರ್ಪೆ. ಗರ್ಭ ಜೈಲ್ಡ್ ದುಃಖ ಆಪುಂಡು. ಸಾಗರ ಪಂಡೆರಡ ಗರ್ಭಮಹಲ್ ಆದುಂಡು. ಮಸ್ತ್ ಆರಾಮವಾದ್ ಕುಲ್ದುಪ್ಪೆ. ಜನ್ಮ ಜನ್ಮಾಂತರೊಡ್ಲ ಈ ಗೀತಾ ಜ್ಞಾನ ಭಾಗವತ ಇಂಚಿನೆನ್ ಕೇನೊಂದು ಬೈದರು. ಭಕ್ತಿ ಮಾರ್ಗದ ಪೆಟ್ಟು ತಿನ್ನೊಂದು ಬೈದರು. ಇತ್ತೆ ಬಾಬಾ ನಿಕ್ಲೇನ್ ಒಂಜಿ ಸೆಕೆಂಡ್ ಸ್ವರ್ಗದ ಮಾಲೀಕ ಆದ್ ಮಲ್ಪೆರು. ಇಂದೆಲ್ಲ ಸಹ ಪೂರ್ವ ನಿಶ್ಚಿತ ಪಂದ್ ಪನ್ಪೆರು. ಐರ್ದವರ ಒಯ್ತ ಪೂರ್ವ ನಿಶ್ಚಿತ ನಾಟಕ ಪೂರ್ವ ನಿಶ್ಚಿತ ಪಂದ್ ಪನೊಡಾಪುಂಡು. ಇಂದು ಮಲ್ತದು ಮಲ್ತಿನಂಚಿನ ನಾಟಕತ್ತೆ. ಮನುಷ್ಯರಂತ ಕೇವಲ ಪೂರ್ವ ನಿಶ್ಚಿತ ಪಂದ್ ಪನೊಂದುಪ್ಪೆರು. ಅಂಡ ಎಂಚಿನೆಲ್ಲ ತೆರಿಯೊಂದಿಜೆರು. ಐನೆರ್ದವರ ಏರೇ ಬತ್ತುಂಡಲ ಸುರು ಸುರುಕು ಇಂದೆನ್ ತೆರಿಪದು ರಡ್ಡು ಜನ ಅಪ್ಪನಕುಲುಲ್ಲೆರು. ಪಾರಲೌಕಿಕ ಬಾಬಾ ಸ್ವರ್ಗದ ರಚಯಿತ ಆದುಲ್ಲೆರು. ಆರಂತೂ ಸ್ವರ್ಗದ ಆಸ್ತಿನ ಕೊಡ್ತೇರು. ಇನಿಕ್ 5000 ವರ್ಷದ ದುಂಬು ಸ್ವರ್ಗ ಎತ್ತುಂಡು. ಇತ್ತೆ ಅಂತೂ ನರಕವಾದುಂಡು. ಕೂಡ ನಿಕುಲು ಆಸ್ತಿನ ಪಡೆಯೊಂಡ್ರೆ ಸಾಧ್ಯ. ಎಂಕುಲು ಸಹ ಬೇಹದ್ದದ ಬಾಬರ್ದ ಆಸ್ತಿನ ಪಡೆಯೊಂದುಲ್ಲ. ಈ ಭಾರತ ಭಗವಂತನ ಜನ್ಮಭೂಮಿಯಾದುಂಡು. ಎಂಚ ಇಬ್ರಾಹಿಂ ಬುದ್ಧ ಇಂಚಿನಕ್ಲೆಗ್ ತಮ್ಮದೇ ಐನಂಚಿನ ಜನ್ಮಭೂಮಿಯುಂಡು. ನಿಕುಲು ಜೋಕುಲ ಸಹ ತೆರಿಯೊಂದರು. ಬಾಬಾ ಬೈದೇರು ಆಸ್ತಿನ ಕೊರೊಂದುಲ್ಲೆರು. ನಿಕುಲು ಜೋಕುಲು ದಯಾಹೃದಯಾವುಡು. ಇಂದೆನ್ ಏರೆಗ್ ಬೋಡಾಂಡಲ ತೆರಿಪೌಲಿ. ಮಸ್ತ್ ಸಹಜವಾದುಂಡು. ಪಾರಲೌಕಿಕ ಬಾಬನ ಪರಿಚಯನ ಕೊರಡು. ಪಾರಲೌಕಿಕ ಫಾದರ್ ಒಂಜೇ ಸರಿ ಬರ್ಪೆರು. ಅಕಲ್ನ ನೆನಪುರ್ದು ಎಂಕುಲು ಸ್ವರ್ಗದ ಆಸ್ತಿನ ಪಡೆಯೊಂದುಲ್ಲ. ಮಸ್ತ್ ಸಹಜವಾದುಂಡು. ಇಂಚಿನ ಪಾತೆರನು ಎಡ್ಡೆ ಧಾರಣೆ ಮಲ್ಪುಲೆ. ಬೊಕ್ಕ ಬೇತಕ್ಲೆಗ್ ತೆರಿಪದು ಕೊರ್ಲೆ. ದಾನ ಮಲ್ಪುಲೆ. ಪಾರಲೌಕಿಕ ಬಾಬಾ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಕೊರ್ಪೆರು. ಲಕ್ಷ್ಮೀ ನಾರಾಯಣರಿಗೆ ಕೊಡ್ತೆರತ್ತೆ. ಈ ಸೂರ್ಯವಂಶಿ ಲಕ್ಷ್ಮೀನಾರಾಯಣನ ಬಾಬಾ ಏರು ಐನ್ ಎಂಕುಲು ನಿಕ್ಲೆಗ್ ತೆರಿಪವ. ಸ್ವರ್ಗದ ಸ್ಥಾಪನೆ ಮಲ್ಪುನ ಫಾದರ್ ಇತ್ತೆ ಅರೆಗ್ ಸ್ವರ್ಗದ ರಾಜ್ಯ ಭಾಗ್ಯವನ್ನು ಕೊರೊಂದುಲ್ಲೆರು. ಬಾಕಿ ಆಶೀರ್ವಾದದಾಲ ಆಶೀರ್ವಾದ ತಾನೆ ಮಲ್ಪೆರ. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ತಿಕ್ಕಿನಂಚಿನ ಜೋಕ್ಲೆಗ್ ಪ್ರೀತಿದ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕ್ಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ ಆತ್ಮೀಯ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ್ ಮುಖ್ಯ ಸಾರ ಒಂಜಿ. ಸರಿ ಬೊಕ ತಪ್ಪುನು ತೆರಿಯೊಂದು ಬುದ್ಧಿ ಬಲೊರ್ದು ಬಿರುಗಾಳಿ ಬಿರುಗಾಳಿದಲೆಕ ಬಲಿಪುನ ಮನಸ್ ರೂಪಿ ಕುದುರೆನ್ ವಶ ಮಲ್ತೊಂದು ಮಾಯಾಜೀತ ಜಗಜೀತ ಆದುಪ್ಪೊಡಾಪುಂಡು. ಸೋಲುನು ಅನುಭವಿಸರೆ ಬಲ್ಲಿ. ರಡ್ಡ್ ಶಿವನ್ ತಮ್ಮ ಮಗೆಯಾದ್ ಮಲ್ತೊಂದು ಆರ್ನ ಪಾಲನೆನ್ ಮಲ್ಪೊಡಾಪುಂಡು ಪಂಡ ಸುರುಕು ಅರೇನು ತಮ್ಮ ವಾರಸ್ದಾರಾದ್ ಮಲ್ತೊನೊಡು. ಅರೆಗ್ ಪೂರ್ಣ ಬಲಿಹಾರಿ ಆವೊಡು. ವರದಾನ ಉಮ್ಮಂಗ ಉತ್ಸಾಹದ ಮುಖಾಂತರ ವಿಘ್ನನು ಸಮಾಪ್ತಿ ಮಲ್ಪುನಂಚಿನ ಬಾಬಾ ಸಮಾನ ಸ ಕೈತಲ್ದ ರತ್ನಭವ. ಜೋಕುಲ್ನ ಹೃದಯಡ್ ಎಂಚಿನ ಉಮ್ಮಂಗ ಉತ್ಸಾಹ ಉಂಡು ಯಾನ್ ಬಾಬಾ ಸಮಾನ ಕೈತಲ್ದ ರತ್ನ ಆದ್ ಸುಪುತ್ರ ಬಾಲೆಯಾದ್ ಪುರಾವೆ ಕೊರೊಡು ಪನ್ಪುನ ಈ ಉಮ್ಮಂಗ ಉತ್ಸಾಹ ರಾಪುನ ಕಲೆಕ್ ಆಧಾರವಾದುಂಡು. ಈ ಉಮ್ಮಂಗ ಉತ್ಸಾಹ ಬರ್ಪುನಂಚಿನ ಮಸ್ತ್ ಪ್ರಕಾರದ ವಿಘ್ನನು ಸಮಾಪ್ತಿ ಮಲ್ತುದು ಸಂಪನ್ನಾಪುನೆಟ್ ಸಹಯೋಗ ಕೊರ್ಪುನವು ಈ ಉಮ್ಮಂಗ ಉತ್ಸಾಹದ ಶುದ್ಧ ಬೊಕ್ಕ ದೃಢ ಸಂಕಲ್ಪ ವಿಜಯ ಆಪುನೆಟ್ ವಿಶೇಷ ಶಕ್ತಿಶಾಲಿ ಶಾಸ್ತ್ರವ ಶಸ್ತ್ರವಾದ್ ಬುಡ್ಪುಂಡು. ಆಯ್ನೆರ್ದಾವರ ಹೃದಯಡ್ ಸದಾ ಉಮ್ಮಂಗ ಉತ್ಸಾಹನು ಅತ್ತುಂಡ ಈ ರಾಪುನ ಕಲೆತ ಸಾಧನನು ಕಾಯಮಾದ್ ಮಲ್ಪುಲೆ. ಸ್ಲೋಗನ್ ಎಂಚ ತಪಸ್ವಿ ಸದಾ ಆಸನದ ಮಿತ್ತ್ ಕುಲ್ದುಪ್ಪೆರ್ ಅವೇ ರೀತಿ ನಿಕುಲು ಏಕರಸ ಅವಸ್ಥೆದ ಆಸನದ ಮಿತ್ತ್ ವಿರಾಜಮಾನಾದುಪ್ಪುಲೆ. ಅಚ್ಚ ಓಂ ಶಾಂತಿ.